ಪಂಡ ಇಳಿದ ಜೋಕುಲು ಪಣ್ಣಗೇಣುಜ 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 ವಿಷಯ ಅಂದಂತೆ ಪಣ್ಣಗೇಣುಜ ಜೋಕುಲು ತುಂಬುದಾದ ಸುಲಭಜ್ಜಿ ದೊಮೆಂಕ್ಲು ಪುರ ಶಾಲೆಗೆ ಪೊಣಗ ಕಂಡ ಬಟ್ಟೆ ಪೆಟ್ಟಿತ್ತುಂಡು ಇತ್ತೆ ಅಲ್ಲಕ್ಕ ಪೆಟ್ಟು ಕಮ್ಮಿ ಅದು ಶಾಲೆಡ್ ಪೆಟ್ಟು ಕಮ್ಮಿ ಶಾಲೆಡ್ ಪೆಟ್ಟಿಜ್ಜಿ ಎಂಕ್ಲು ಗೆಟ್ಟವಟ ಬಣ್ಣಿಯರಜ್ಜಿ ಎಂಕ್ಲೆ ಬಿದಾಯಿಪೋದು ಕಮ್ಮಿ ಯಾರು ಬಣ್ಪುಂಡು ತಗೊಂಡ ಜೋಕ್ಲಿಗೆ ಬೇಜಾರಾಯರವಲ್ಲಿ ಇತ್ತೆ ಪೆಟ್ಟು ಕುರುಣದಾಂಡ ಇಲ್ಲಲ್ಲಕ್ಲು ಬತ್ತ ಪಣ್ಪೇರು ಎಂಜಿನ ಪೊರ್ಲು ಪಾಡ್ಲೆ ಮಾಸ್ಟರ್ ಸೊಂಟೊಡ್ದು ತಿರ್ತು ದಾಲ ಮಂಡೆ ಹಚ್ಚಾನ್ ಪೊಡ್ಚಿಂದು ಅಕಲು ಬಂಡಿರೋದು ನಮ್ಮ ಸೊಂಟೊಡ್ದು ತಿರ್ತು ಪಾಡಿಯ ಮನದಾನಿ 10ನೇ ಕ್ಲಾಸ್ ತಾಣಲೆ ತಂದು ಅಪ್ಪೆ ಆಫೀಸ್ಕೊಂಡು ನಡಿಪು ಅಯ ಪಂಡಿಜೆ ಮಾಸ್ಟ್ರೆ ಮೀನ ಮೀಪನಗ ತೂನಗ ಬರೆ ಇತ್ತು ನಿಂದು ಅಂದ 10ನೇ ಕ್ಲಾಸ್ ತಾಯನ ಅಪ್ಪೆ ಮೀಪಾವಣೆ ಅದು ನಮಕ್ ಹೊರ ತೋಜುಂಡು ಅಪ್ಪಗ ದಾಯೆ ಜೋಕುಲು ಪಣ್ಣ ಕೇಣುಜ ಪಣ್ಣ ಕೇಣುಜ ಪಣ್ಣ ಕೇಣುಜ ಪಂಡ್ಲ ಅಗಲಿ ಕೇಣು ಲೆಕ್ಕ ನಮ್ಮ ಪಣ್ಪು ಜಾತಿ ಅಗಲಿ ಕೇಣು ಲೆಕ್ಕ ನಮ್ಮ ಪಣ್ಣಂಡ ಪಣ್ಣ ಕೇಣುಜ ಒಂಜಿ ಅಜ್ಜಿ ಬತ್ತ ಪಂಡಿರೆಂಡ ಎನ್ನ ಬಾಲೆ ತುಲೆ ಆಯ್ ಈರು ಪಣ್ಪರ ಜೋಕ್ಲೆಗೆ ಹಾಕಿರ ಬಲ್ಲಿ ಅಂಚ ಬಲ್ಲಿ ಇಂಚ ಬಲ್ಲಿಂದ ಪೂರ ಪಣ್ಪರತ್ತ ಆಯ್ ಏಪಲ ಕೊಂಬೆರಳು ಬಾಯ್ಡು ಪಾಡೊಂದು ಚೀಪೊಂದೆ ಪುಣಿ ಆಯ್ನ ಇನಿ ಪೋದು ಗಂಟೆಗೆ ಪಾಡ್ಬೇರಡ್ಡು ಆಯ್ ಲೆಕ್ಕ ಅಂಡು ಏನ ಐಕ ಬಂಡೆ ಐಕ್ ಪೆಟ್ಟು ಪೂರ ಪಾಡ್ರೆ ಪೋಡ್ಚಿ ಸುಲಭದೊಂದು ಉಪಾಯ ಉಂಡು ಹೆಂಚಿನ ಉಪಾಯ ಲೂಸದ ಚಡ್ಡಿ ಬಾಡ್ದು ಬಿಡ್ಲೆ ಅಂಡು ಲೂಸದ ಚಡ್ಡಿ ಬಾಡ್ದು ಬಿಡಿಯರು ಕಾರಣ ಬಾಯಿ ಒಡೆಗೆ ಬಿರಳು ಇದನ್ನು ಪತ್ತೊಂದಿದ್ರು ಕೂಡ ತಂಚಿ ಎಲ್ಲೆಡೆ ಜೋಕ್ಲಿಗೆ ಜವಾಬ್ದಾರಿ ಬರೋದಂಡ ಲೂಸದ ಚಡ್ಡಿ ಬಾಡೋಡಿಗೆ ಇನ್ನು ಟೈಟ್ ಬಿಟ್ಟು ಬಾಡದೆ ಕೆಲವು ಜೋಕ್ಲಿಗೆ ಜವಾಬ್ದಾರಿ ಅಂತೋಜು ನಂಗೆ ಅದಕ್ಕೋಸ್ಕರ ನನ್ನತ್ತ ಜೋಕ್ಲಿಗೆ ಬೋರ್ಡಾಯನ ಇಂಚಿನಾದ ಬಂಡ ಬಂದುಲೆ ಜೀವನ ಶಿಕ್ಷಣ ಬೋರ್ಡಾಯನ ಜೀವನದ ABCD ಸುರುಕ ಕಲ್ಪಾವಡು ಇಂಗ್ಲೀಷದ ABCD ಬೊಕ್ಕದುಕ ಜೀವನದ ABCD ಹೆಂಚಿನ 2ನೇ ಅಕ್ಷರವು ಇಂಗ್ಲೀಷ್ ಬಿ ಪಂಡ ಬರ್ತ್ ಪುಟ್ಟದಾತಂಡಿ 4ನೇ ಅಕ್ಷರವು ಡಿ ಪಂಡ ಡೆತ್ ಸೈಯರ ಉಂಡು ನಡುಟು ಸೀದಾಯಗೊಂಡು ಪಂಡ ಚೂಸ್ ಮಲ್ಪುಣಿನ ಲೈಫ್ನು ಎಡ್ಡೆ ಅವಡನಾಡ ಎಡ್ಡೆ ಅಲ್ಲ ಹಾಳ ಅವಡನಾಡ ಹಾಳಾಳ ಚೂಸ್ ಮಲ್ಪುಣಂಚಿನ ಅವಕಾಶನ ದೇವರು ನರಮನೆಗೆ ಕೊಡ್ತೇವೆ ಒಂತೆ ಜೋಕುಲ ಹಾಳಾಯಿನ 19-20 ಇಸ್ವಿ ಹಿಡಿದ್ಬೇಕ ಮೊಬೈಲ್ ದೊಳಾಯಿ ಪೋಯ ಪಂಡ ಕಂಪ್ಲೀಟ್ ಉಳಾಯಿ ಪೋಯ ಐಡ್ದಿತ್ತ ಪಿದಾಯಿ ಬರಪಾಯರ ಬಂಗ ಒಂದು ಅಂಚ ಕೆಲವುದಾಗ್ಲು ಪೂರ ಜೋಯಿಸರ್ನ ಆಯ್ತಾಡೆ ಒಂದುಲ್ಲಿ ಎಂಚ ಅಂದೇನೊಂಜಿ ದೆಪ್ಪುಣಿ ಅಂತ ಜೋಯಿಸರು ಪಂಡದ ಎತ್ತುಕೊರ್ನೆತ್ತ ನಮ್ಮ ಅಂಡ ಎತ್ತಂತ ಪಿದಾಯಿ ಬರಡುಂದ ಅಂಡ ಒಂಜಿ ಟೆಕ್ನಿಕ್ ಮಲ್ಪೋಡಾಪುಂಡು ನಮ್ಮ ಹೊರಡೊಂಜಿ ಇಲ್ಲಲ್ಲ ಒಂಜಿ ಪೊಣ್ಣು ಉಂತುನ ಇಂಚನೆ ಬಾಕಿಗೆ 10 ನಿಮಿಷ ಅಂಡ್ಲ ಕಾರ್ದಿರ್ತು ಬಾಡುಜಿ ಇಲ್ಲಲ್ಲಗ್ಲಿಗೆ ಎರೆತಿರೋದು ಒಂಜಿ ನನ್ನ ದೋಷ ಪೋದು ತೂಣಗಂಚಿನ ಆನ್ಲೈನ್ ಭರತನಾಟ್ಯ ಕ್ಲಾಸ್ ಶುರು ಆತಂಡು ಟೀಚರ್ ಉಂತಿ ಬೆಟ್ಟಿಗೆ ನೆಟ್ವರ್ಕ್ ಹೋತು ನಾನು ಕಾರು ತಿರ್ತು ಬಾಟ್ರೆ ಟೀಚರ್ ಇವತ್ತು ನೋಡಾತಿ ಇತ್ತದ ಜೋಕಲ್ನ ಎಜುಕೇಶನ್ ಮಂಡ ಆತಿ ಎಲ್ಲ ಕೊರೋನಾಯಿನ ಬೆಟ್ಟಿಗೆ ಒಂಜಿ ಶಾಲೆಗೆ ಓದಿದ್ದೆ ಶಾಲೆಗೆ ಓದಿ ಪುನಃ ಅವಳು ಬಂಡಿ ಸರಿ ಇಲ್ಲಿ ನಿಮಗೆ ಬಾಯಾರಿಕೆ ಕೊಡ್ಲಿಕ್ಕೆ ಹೋಟೆಲ್ ಎಲ್ಲ ಏನಿಲ್ಲ ಬೊಂಡ ಕುಡಿಬಹುದಾಗೇನಿಲ್ಲ ಆ ಬೊಂಡ ಕುಡಿಬಹುದು ಒಂಡೆ 7ನೇ ಕ್ಲಾಸ್ದ ಹುಡುಗನ್ಲೆತ್ತರು ಹೋಗ ವಾಮಣ್ಣನ ಅಂಗಡಿಯಿಂದ ಬೊಂಡ ತಗೊಂಡು ಬಾ ಉಂಡೆ ಈ ಕೆಲವು ಜೋಕ್ಲಿಗೆ ಪಾಠ ಕೇಳಿ ನಡೆದು ಪಿದಾಯಿ ಪೋಪಣೆ ಉಂಡು ಭಾರಿ ಇಷ್ಟ ನಮ್ಮ ಸರ್ಕಾರಿ ಶಾಲೆದ ಜೋಕುಲು ನಂಜಿ ಒಗ್ಗಟ್ಟದುಲೆ ಒರಿಯಾಗ ಟಾಯ್ಲೆಟ್ಗೆ ಪೋಡ್ದಂಡ 4 ಜನ ಹೋಗ್ಪೇರು ಒಟ್ಟಿಗೆ ಎಸ್ಕಾರ್ಟ್ ಅಕಲು ಪಿದಾಯಿ ಅಂತದ್ದು ಬಣ್ಪುಣೆಂಚಿನ ಗೊತ್ತುಂಡ ಬೇಗ ಮುಗಿಪೊಡಿಚಿಯ ಗಣಿತ ಪೀರಿಯಡ್ ಆವಡು ಬೊಕ್ಕಣ್ಣೆ ಬಲ್ಲ ಪಿದಾಯಿ ಅಂಚ ಅದಾಯನೊಟ್ಟಿಗೆ 4 ಜನ ಹೋಗ್ಪೇರು ಅಂಚ ಪಿದಾಯಿ ಪೋಪಣೆ ಉಂಡ ಖುಷಿ ಆಯ್ತು ಸೀದಾ ಬಲಿತೆ ಬಂಡಾಗ ಕೊನೆಯರೆ ಗೇಟ್ ದಾಡೆತ್ತನಗ ಟೀಚರ್ ಬಂಡೇರಿಗೆ ಕೆತ್ತಿ ತಾನು 10 ನಿಮಿಷ ಕರೀದು ಬರ್ತದು ರಡ್ಡು ಬೈಪಾಯಿನ ಕೆತ್ತಿನ ಗುರೊಂದುಲ್ಲೆ ಟೀಚರ್ ಬಂಡೇರು ಬೊಂಡ ಎಲ್ಲುಂಟ ನೀವು ಹೇಳಿದಲ್ಲ ಕೆತ್ತಿ ತಾನು ಸುರುತ ಬೊಂಡ ಪೋತುಂಡು ಬೊಕ್ಕದ ಕೆತ್ತಿ ಮಾತ್ರ ಮಂಡೇರು ಇಲ್ಲಿದ ಜೋಕುಲ್ದ ಮೆಮೊರಿ ಕಾರ್ಡ್ ಉಂಡು ಮೆಮೊರಿ ಮಾಡ್ಬಿಡಂಚಿನ ಕಮ್ಮಿ ಆತು ಐಕೆ ಅಮಸರಣೆ ಕಾರಣ ಪಡೊಂದುಲ್ಲೆ ಮಾನಸಿಕ ತಜ್ಞರು ಮಾಡ್ಬಿಡೆ ಅಪ್ಪೆ ಅಮ್ಮನ ಅಮಸರಣೆ ಕಾರಣನೆಕ್ಕೆ ಐಕೆ ತುಂಬು ಆಜಿ ವರ್ಷ ಮುಟ್ಟ ನಮ್ಮ ಅಪ್ಪೆ ಅಮ್ಮೆ ಎಂಕ್ಲೆಗೆ ಬಣ್ಣೆಂಚಿನ ಜೀವನ ಶಿಕ್ಷಣನೇ ಕಲ್ಪಾಯನೆ ತೋಟಕ್ಕೆ ಬೋಲ ಕಂಡಕ್ಕೆ ಬೋಲ ಅಡೆ ಬೋಲ ಇಡೆ ಬೋಲ ಬೊಗ್ಗಿಗೆ ಉಪ್ಪುಪಾಡು ಮಗ್ಗಿ ಕಲ್ಪೊಂದು ಬಂಡ ದಿಪ್ಪ ಈತೆ ಬಣ್ಣೆ ಪ್ರಕೃತಿದ ಜ್ಞಾನ ಮಾತ್ರ ಕೊರ್ನೆ ಎಂಕ್ಲೆಗೆ ಜೀವನ ಪ್ರಕೃತಿ ಬಂಡ ಇಂಚಿನ ನಿಕ್ಕೆ ಗೊತ್ತಿಪ್ಪೋಡು ಮಗ ಇತ್ತೆ ಚೇರಂಟೆ ಕುರ್ವಾಯಿನ ಮೊಂಟೆನ ಸಮೇತ ಜೋಕುಲು ಗೂಗಲ್ನಾಗೆ ఉన్న ಪರಿಸ್ಥಿತಿ ಬೈತು ಹಲೋ ಗೂಗಲ್ ವಾಟ್ ಇಸ್ ಮೊಂಟೆನ್ ಅವು ಕರೆಕ್ಟ್ಗೆ ಎಂಟ ಮೊಂಟೆ ತೋಚ್ಕೊಂಡು ಜಿನ್ನ ಒಂಟೆ ತೋಚ್ಕೊಂಡು ಜಿನ್ನ ಸೊಂಟೆ ತೋಚ್ಕೊಂಡು ತಗೊಂಡ ಪ್ರಕೃತಿ ನಮ್ಮ ಕೂಡ ಒಂದು ಇಜ್ಜ ಪೂರ ಹುಳ ಎಂಕ್ಲ 5 ವರ್ಷ ಮುಟ್ಟ ಎಂಕ್ಲಿಗೆ ಆಜಿ ವರ್ಷ ಮುಟ್ಟ ಶಾಲೆಗೆ ಹೋಗ್ಬಿಡ ಮಂಡೆ ವೆಚ್ಚನೆ ಕೊರೊಂದಿಜ್ಜ ಇನಿ ಬೇಗ ಬೇಗ ಕಲ್ಪೋಡು ಬೇಗ ಬೇಗ ಮರಕ ತಿಕ್ಕೋಡು ಬೇಗ
ಬೇಗ ಬೇಲೆ ದಿಕ್ಕೋಡು, ಬೇಗ ಬೇಗ ಮದ್ಮೆ ಆವಡು, ಬೇಗ ಬೇಗ ಡೈವರ್ಸ್ ಆವಡು, ಬೇಗ ಬೇಗ ಸೈಯೋಡು. ಅವು ಬಡ್ಚಿ ನನ್ನದ ಜೋಕ್ಲಿಗೆ 1.5 ಮೀಟರ್ದ ರೇಸ್ ಕಲ್ಪ ಹೊಡ್ಚಿ ಲಿಂಬೆ ಚಮಚ ಓಟ ಕಲ್ಪಲ್ಲಿ ಬಣಂದುಲ್ಲೆ ನಮ್ಮ ಜೋಕುಲು ನಂಗೆ ಎತ್ತೆ ರೀತಿ ದಿಕ್ಕೋಡುದಾಂಡ ಲಿಂಬೆ ಚಮಚ ಓಟ ಕಲ್ಪಲೆ ಬಾಯಡಿ ಚಮಚ ದಿವನು ಮಗ ಕೊಡಿಟ್ಟು ಲಿಂಬೆ ದಿವನು ಚಮಚ ಬಂಡ ನಿನ್ನ ಜೀವನದ ಸಾದಿ ಲಿಂಬೆ ಬಂಡ ಅಪ್ಪೆಮ್ಮನ ಮರ್ಯಾದಿ ತೀರ್ಥಪಾಡನ್ ಲೆಕ್ಕ ನಿನ್ನ ಜೀವನದ ಪೂವಣ್ ಪಣಂಚಿನ ಲಿಂಬೆ ಚಮಚ ಓಟದ ಮೂಲಕ ಸಂಸ್ಕಾರ ಕಲ್ಪಂಡ ಮಾತ್ರ ಬರುವತ್ತಂದೆ ಒಕ್ಕಡಿಜಿಂದಾಂಡ ಮಾರ್ಕ್ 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 ಎಂದು ಬೊಬ್ಬೆ ಪಾಂಡ ಖಂಡಿತವಾದಲ್ಲ ಆಪುಜ್ಜಿ ಯಾಕವೆ ಇತ್ತೆ ಪೆಟ್ಟಿಜ್ಜಿ ಇತ್ತೆ ಪೆಟ್ಟಿದ ಬದಲಿಗೆ ಸರ್ಕಾರಿ ಶಾಲೆ ಕೆತ್ತಿಂಡು ಚಿಕ್ಕಿಂಡು ಪರಂದುಂಡು ಪೇರುಂಡು ರಾಗಿಯುಂಡು ಚಪ್ಪಲುಂಡು ಯೂನಿಫಾರ್ಮ್ ಉಂಡು ಬೂಕುಂಡು ಓಡೆ ಮುಟ್ಟ ಬಂಡ ವರ್ಷಕ್ಕೆ 2 ಸರ್ತಿ ಬಂಜಿದ ಪುರಿ ಸಮೇತ ಬಿದಾಯ ಬಾಟ್ನಿ ಗವರ್ಮೆಂಟ್ ಶನಿವಾರ ಮಧ್ಯಾಹ್ನದಕ್ಕ ಮಾಸ್ಟರ್ ಪುರಿತ ಮಾತ್ರೆ ಕೊರ್ಪೇರು ಐತಾರ ಬೋಪಣ ಪುರಿಯವು ಕರ್ನಾಟಕ ರಾಜ್ಯ ಸರ್ಕಾರ ಸಾರ್ವಜನಿಕ ಶಿಕ್ಷಣ ಇಲಾಖೆದ ಪುರಿ ಅವು ತುಂಬ ಇಡೀ ಪುರಿ ನೆಲೊಂದಿತ್ತಂದ್ರೆ ಗೊತ್ತಾಗ್ತೈತಂದ್ರೆ ಇತ್ತೆ ಕಟ್ಕಟ್ಟಾದ ಬೋಪಣ ಗೊತ್ತಾಗ ಇತ್ತದ ಅಪ್ಪ ಅಮ್ಮಗ ಮಂಡೆ ವೆಚ್ಚ ಜೋಕಲ್ನ ಪೋಷಕಾಂಶದ ಬಗ್ಗೆ ಅತ್ತು ಪೋಷಕಾಂಶಗ ಬೋಡೈನಾದ ಸರ್ಕಾರ ಕೊರ್ಪುಂಡು ಮಂಡೆಗೆ ಪೋಯಿನ ಪೂರಿ ಇಕ್ಕಿದಾಯ್ತ ಮಲ್ಪುಣಿ ಮೊನ್ನೆ ಒಂಜಿ ಘಟನೆ ನಡತನಿಗೆ ಪಂಚಿನ 7ನೇ ಕ್ಲಾಸ್ದ ಜೋಕುಲು ರಡ್ಡ ಹಾಕೊಂಡೇರಿಗೆ ಹಾಕೊಂಡು ಬೆಟ್ಟಿಗೆ ಒರಿಬೋದು ಎಮ್ಮೆನ ನೋಡ್ಸು ಬುಕ್ಕೊಂಡು ಸಾಂಬಾರು ವಾಡಿಯೇಗೆ ಬೊಕ್ಕೊರಿ ಬಟ್ಟೆ ನೆಡ್ದು ಒಯ್ದು ಬ್ಯಾಗ್ ಹಿಡ್ದು ಚೂರಿ ಎತ್ತದು ಹಾಗೆ ಗುತ್ತಿಯರ ಪೋಯಿ ಎಂದಕ್ಕೇನೊಂದಿಲ್ಲ ಅವಾಗೊಂದು ಪೂರ ದಾಯ ಒಂದುಂಡು ನಮ್ಮ ಸಮಾಜೋಡು ಲೆಕ್ಕ ಪೂರ ಕಾರಣ ಇಂಚಿನ ನಾಳೆ ಎಮ್ಮಡ್ದು ಜಾಗ್ರತೆ ಮಲ್ತೊಳ್ಳೆ ಸುರುಕೊಂಡೇದು ಎಲ್ಲೇ ಪ್ರಾಯಡೆ ಕಿಶೋರಾವಸ್ಥೆಡೆ ಸುರು ಮಲ್ಪಲೆ ಸಂಸ್ಕಾರ ಕೊರ್ಪಣಂಚಿನ ನಾಳೆ ಎಮ್ಮು ಒಂಜಿ ಮೀಡಿಯಾ ಒಂಜಿ ಮೊಬೈಲ್ ಒಂಜಿ ಮನಿ ಒಂಜಿ ಮೋಟಾರ್ ಬೈಕ್ ನನ್ನ ಒಂಜಿಗೆ ಹೊಸತ್ತು ಸೇರ್ಪಡೆನೆ ಮಾಸ್ಕ್ ನಿಜವಾದ ಮಾಸ್ಕ್ ವಾಡ್ನೆ ಕೊರೋನಾಡು ನಮಕ್ ಉಪಾಧ್ರಾಯರ ಬಲ್ಲಿಂದ ಇತ್ತೆಲ್ಲ ಶೀತ ಅಂಡ ಮಾಸ್ಕ್ ಪಾಡ್ಬೇರು ಅದನ್ನ ಧೂಳಿತ್ತಿನ ಮಾಸ್ಕ್ ಪಾಡ್ಬೇರು ಕೆಲವುದಕ್ಲು ಮಾಸ್ಕ್ ಪಾಡುನ್ನೆ ನನ್ನವ್ರೇನೊಟ್ಟಿಗೆ ಬೈಕ್ ಇಡ್ಬೋಯ್ನ ಗೊತ್ತಾಯರ ಬಲ್ಲಿ ಊರ್ದಾಕ್ಲಿಗೆ ಬಂಡದೇ ಮಾಸ್ಕ್ ಪಾಡ್ನಕ್ಲು ಉಳ್ಳೇರು ಅಂಚ ಇಂದೇನು ನಾಳೆನು ಅಂತ ಸರಿ ಮಲ್ತೊನ್ಲಿ ಜೋಕ್ಲಿಕ್ಕೆ ಸಂಸ್ಕಾರ ಬಣ್ಪಣಂಚಿನ ಬರ್ಪುಂಡು ಐಕ ಆಜಿ ವರ್ಷ ಮಟ್ಟ ಮಂಡೆ ವೆಚ್ಚ ಕೊರಡು ಇತ್ತೆ 3 ವರ್ಷ ಸುಳ್ಳು ಅನ್ಪುಣ ಬದ್ದಿಯಲ್ಲಿ ಜಾನಿ ಜಾನಿ ಎಸ್ ಪಪ್ಪ ಈಟಿಂಗ್ ಶುಗರ್ ನೋ ಪಪ್ಪ ಟೆಲ್ಲಿಂಗ್ ಲೈಸ್ ನೋ ಪಪ್ಪ ಓಪನ್ ಯುವರ್ ಮೌತ್ ಬಾಯಿಡು ಸಕ್ಕರದಿ ಒಂದು ಸುಳ್ಳೇ ಅನ್ಪುಣಿ ಆ ಸುಳ್ಳು ಬಂಡ್ರೆ ಕಲ್ಪಾದು ಕೆಲವು ಇತ್ತದ ಜೋಕುಳ ಮೊಬೈಲ್ ಕಂಡಾವಟ್ಟೆ ಸುಳ್ಳೇ ಇಪ್ಪುಣಿ ಅಪ್ಪ ಅಮ್ಮಗ ಸಂಗತಿ ಗೊತ್ತಿತ್ತು ಕಲಿತುಕೊಳ್ಳುವುದಕ್ಕಾಗಿರುವುದನ್ನು ಕಳೆದುಕೊಳ್ಳುವುದಕ್ಕಾಗಿ ಉಪಯೋಗಿಸಬೇಡಿ ಬುಕ್ಗೆ ಫೇಸ್ ಮಲ್ಪಣ ಟೈಮ್ ಫೇಸ್ಬುಕ್ ಡಿಪ್ಪೆರವಲ್ಲಿ ಅಪ್ಪಮ್ಮನ ಲೋಡ್ ಡೌನ್ ಮಲ್ಪಣ ಬಿಡುದು ಡೌನ್ಲೋಡ್ ಕಂಡಾವಟ್ಟೆ ಮಲ್ಪೆರವಲ್ಲಿ ಸೆಟಪ್ ಆಪಣ ಪ್ರಾಯಡು ಅಪ್ಸೆಟ್ ಆಯರವಲ್ಲಿ ನಾಮ ಪಣ್ಪುಣಿ ಜೋಕುಲ ಮೊಬೈಲ್ ಆಳಯ ಮಲ್ಲಕಲೆಂಚಲ್ಲ ಏತಂತೆ ದಾಂಪತ್ಯ ವ್ಯವಸ್ಥೆ ಇನಿ ಹಾಳ ಒಂದು ತುಲಿ ಐಕೆ ಬಂಡೇರು ಭಾರತನ ವಿಶ್ವಗುರುಂದು ಲೆತ್ತನಂಚಿನ ಉದ್ದೇಶ ಎಂಚಿನದು ಬಂಡ ಹಗರಣ ಮಲ್ತನೆ ಕತ್ತು ಅತ್ತಂದಾಂಡ ಕಂಡನೆ ಗೊತ್ತಂತ ವಿಷ ಬಾಡ್ದು ಕೆರ್ನೆ ಕತ್ತು 12 ಗಂಟೆಗೆ ಬತ್ತದ ಸೊಸೈಟಿದ ದರೋಡೆ ಮಲ್ತನೆ ಕತ್ತು ಭಾರತನ ವಿಶ್ವಗುರುಂದು ಲೆತ್ತನ ಉದ್ದೇಶನೇ ಅತ್ಯಂತ ಎಡ್ಡೆ ಕುಟುಂಬ ವ್ಯವಸ್ಥೆ ಇತ್ತನಂಚಿನ ಒಂಜಿ ದೇಶ ಉಂಡು ನಾಂಡ ಅವು ನಮ್ಮ ಭಾರತ ಐಕೋಸ್ಕರ ನಿಖಿಲ್ ಧರ್ಮನ ಕುಟುಂಬದ ನಾಡ್ಲೆ ಸುರುಕು ನಿಖಿಲ್ನ ಕುಟುಂಬ ಧರ್ಮನ ಪಾಲನೆ ಮಲ್ಪುಳೆ ಅಂಡ ಈ ಕುಟುಂಬ ವ್ಯವಸ್ಥೆಗಳ ನಿಂದು ಉಪದ್ರ ಒಂದೊಂಜಿ ಇಲ್ಲಲ್ಲ ಕಂಡನಿ ಮೀಯರ ಗೊತ್ತಿ ಮೀಯರ ಬೊಣಗ ಟೇಬಲ್ ಮಿತ್ತು ಮೊಬೈಲ್ ದಿದ್ದು ಗೊತ್ತಿ ಲೋಕಮಾಲ್ ಬರ ಮರತ್ತಿಂದೆ ಲೋಕಮಾಲ್ ಬರ ಮರತ್ತಿಂದ ಬಂಡದು ಬೊಡದಿದ ನೀರು ದೋಸೆ ಅಂತಾರೆ ಅಂಡಿ ಬೊಡದಿ ನೀರು ದೋಸೆ ಅಂತಂದ್ರಲ್ಲ ಅಲ್ಲಿ ನೀರು ದೋಸೆ ರಟ್ಟವನ್ನಿಟ್ಟು ನಮ್ಮ ಭಾರಿ ಹುಷಾರ ಕೆಲವಿಲ್ಲದ ನೀರು ದೋಸೆ ಬಂದ ಕಿಟಕಿಡೆ ನೇಲೊಂದಿಪ್ಪುಂಡು ಕೆಲವಿಲ್ಲದ ಗೋಡೆಗೆ ಅಂಟು ದಿಪ್ಪುಂಡು ಅಂಚ ಬೊಡದಿ ನೀರು ದೋಸೆ ಮಲ್ತೊಂದಿಪ್ಪುನಾಗ ಕಂಡನ ಮೊಬೈಲ್ಗೆ ಏಕಡಮ್ ಮೆಸೇಜ್ ಬರೋದು ದಾಯ್ತ ಮೆಸೇಜ್ ಬರ್ಕೊಂಡು ಬೋದು ತೂನಾಗ ಐಟು ಬರೋದು 3 ಗಂಟೆಯಿಂದ ಮೆಸೇಜ್ ಮಾಡಿದ್ರು ರಿಪ್ಲೈ ಮಾಡಲ್ವ ಚಿನ್ನು ನನ್ನ ಮೇಲೆ ಕೋಪೇನಾ ಮದ್ಮೆಗೆ ತುಂಬುದ ಪ್ರೀತಿ ಮರೆತು ಪೋಪೇನಾ ಡೌ ಸಾಬುಣ ಬಾಡ್ದು ಮೀಪೇ ಪುರುಸೋತಿಜ್ಜ ಎಲ್ಲಿರುವೆ ಮನವ ಕಾಡು ನರೂಪಸಿಯೇ ಬಯಕೆಯ ಬಳ್ಳಿಯ ನೀನು ಎಲ್ಲಿರುವೆ ನೀದು ಬಳಮಗವನ್ನೇ ಇಲ್ಲಿರುವೆ ಎಂದು ಅಣ್ಣ ಬತ್ತಿ ಬಿಟ್ಟು ಇಲ್ಲಿರುವೆ ಬಣ್ಣಗನೇ ಬಳಗಿರುವೆ ದುಚ್ಚರ ಶುರು ಆದನು ಬೇ ಪುಣ್ಯಾತ್ಮಗು ಉತ್ತರ ಗುರ್ರ ಗೊತ್ತಿಜ್ಜಿ ಸುತ್ತನ ವೈರಸ್
ಸಡೆ ಸೀದಾ ಪೋಯಿನ ಇಲ್ಲದ ಗುಯಲ್ಕು ಬಿಡುಮ್ಮಲಾಗಿನ ಬಗಣಮ್ಮ ಒಣಪ ದೇವರೇ ದಾಯ ಭಂಗ ಕೊರಿಯ ದೇವರೇ ದಾಯ ಭಂಗ ಕೊರಿಯ ಇತ್ತೆ ಮೂಳು ಬಯ್ಯಾಡ ಕಾಪಿ ವಿನಿತ್ತಿಂಡ ಇಡ್ಲಿ ವಿನಿತ್ತಿನಾಡ ಪೊರ್ಲು ತಿನ್ನೋಡು ಸೇಮಿಗೆ ಪುರ ಇತ್ತಿನ ಪೊರ್ಲು ತಿನ್ನೋಡು ಕೆರೆಂಗದ ಪೋಡಿ ಉಂಡುಂದಾಂಡ ಗ್ಯಾಸ್ಟ್ರಿಕ್ ಇತ್ತಿನ ಕೈತಡಿಗೆ ಬೇರೆ ಅಲ್ಲಿ ದುದಾಲಜ್ಜಿ ಯಾನು ಈ ಶಾಲದ ಹಳೆ ವಿದ್ಯಾರ್ಥಿ ಬಂಡದ 25 ಕೆರೆಂಗದ ಪೋಡಿ ತಿಂದದು ಬಯ್ಯಾಡು ಬಂಜೀರ್ಕ ನಡೆದು ಬಕ್ಕ ಓ ದೇವರೇ ವಾ ಜನ್ಮಡು ಮಲ್ತನ ಪಾಪಗೆನ್ನ ಬಂಜೀರ್ಕದಿರು ಬಂಡ ದೇವರದಲ್ಲ ಪಂಪುಡು ಗಾಳಿ ಬಾಟೇನ ಬತ್ತದು ನಮ್ಮ ತಿನ್ನಾಗ ಆಲೋಚನೆ ಮಲ್ಪು ಅದಕ್ಕೋಸ್ಕರ ಬಂದುಲೆ ನಮ್ಮ ಆಲೋಚನೆ ಮಲ್ಪಡೇನೆ ಇನ್ನು ನಂಗೆ ಪುಟ್ಟ ನಡೆದು ಬಕ್ಕ ಪೂರ ಸಂಬಂಧಗಳು ಶುರುವಾಪಣೆ ಚಿಕ್ಕಪ್ಪ ದೊಡ್ಡಪ್ಪ ಅಕ್ಕಲು ಮೇಕಲು ಪೂರ ಎಲ್ಲ ಪೋಯಾರುಂಡವಿ ಪೋನಗಲ ದೇವರ ಒರಿಯನೇ ಪುಣಿ ಅವಳು ಆನ್ಸರ್ ಕೊರಡಾಯನ ಏರು ಬಂಡ ವಕೀಲರು ಬರ್ಪುಜೇರು ಒಟ್ಟಿಗೆ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ಬರ್ಪುಜೇರು MLA ಬರ್ಪುಜೇರು MP ಬರ್ಪುಜೇರು ಕುಟುಂಬದಕ್ಕಲು ಬರ್ಪುಜೇರು ಒರಿಯನೇಲಿ ಪುಣೆ ಮಗಳು ಬರುವಳು ಮನೆಯವರೆಗೆ ಬಂಧುಗಳು ಬರುವರು ಬೀದಿವರೆಗೆ ಮಗನು ಬರುವನು ಮಸಣದವರೆಗೆ ಕಡೆಗೆ ನೀನು ಒಂಟಿ ಚಿತೆಗೆ ಮಿತ್ತಲೆತ್ತದಾರ ಕೇಳನೆ ಆಧಾರ್ ನಂಬರ್ ಬಣ್ಣ OTP ಬಣ್ಣ ಬ್ಯಾಂಕ್ ಪಾಸ್ ಪುಸ್ತಕ ಕೊರಲ ದಾಳ ಕೇಳು ಜೇರು ಆರ ಕೇಳನೆ ಏನು ಕೊಟ್ಟು ಬಂದಿದ್ದಿ ಏನು ಬಿಟ್ಟು ಬಂದಿದ್ದಿ ರಡ್ಡೆ ಪ್ರಶ್ನೆ ಕೇಳನೆ ನೀನು ನರಮಣಿ ಅದು ಕಡಪುಡ್ದೆತ್ತ ಇಂಚಿನ ಕೊರದು ಬೈದ ದಾದ ಬುಡ್ದು ಬೈದ ಚಿತ್ರಗುಪ್ತರ್ನ ರಿಪೋರ್ಟ್ ಕೇಳನೆ ಚಿತ್ರಗುಪ್ತ ಶಬ್ದ ಅಂತ ತಿರ್ಗಾಲೆ ಗುಪ್ತ ಚಿತ್ರ ನಮ್ಮ ಮಲ್ತನ ಎಡ್ಡೆಲ್ಲ ಹಲ್ಲ ಗುಪ್ತವಾದ ಚಿತ್ರದೆತ್ತದು ಅದನಗ ದೇವರು ಪನುಡು ನಿಕ್ ಭಾರತದಂಚಿನ ಪುಣ್ಯ ಭೂಮಿಡು ಎಡ್ಡೆ ಒಂಜಿ ಊರುಡು ನಿಕ್ಕಿ ಜನ್ಮ ಕೊರದಿತ್ತೆ ಮಗ ಎಡ್ಡೆ ಬೇಲೆ ಮಲ್ತ ಬತ್ತ ಜವನಾಟಿಗೆ ಎಡ್ಡೆ ಬೇಲೆ ಮಲ್ತ ಲಾಸ್ಟ್ಗೆ ಅಪ್ಪೆ ಅಮ್ಮನ ಪೊರ್ಲುಡೆ ತೂವೊಂಡ ಅಕ್ಲೆಗೆ ಬೋಡಾಪಲಕ್ಕನ ಮರ್ದು ಮಲ್ತ ಮಾಮಿ ಸಮ್ಮಲೆಲ್ಲ ಪೊರ್ಲುಡೆ ತೂವೊಂಡ ನನತ ಜನ್ಮ ಉಂಡು ನಾನ ನಿಕ್ ಐಡ್ದಲ ಎಡ್ಡೆ ಜಾಗೆಡು ಕೊರ್ಪೆ ಅಂದ ನಮ್ಮನ್ನು ಜನನ ಕೊರಡ ತಂದೆ ಆಳು ಮಲ್ತು ಬತ್ತ ಮಗ ಎಲ್ಲಿಯ ಎಡೆ ಚೂರಿ ಮಾಡ್ರೆ ಪೋಯ ಕಂಡನೆ ಕೊಂತೆ ವಿಷ ಪಾಡ್ದು ಕೆರಿಯ ಮಧ್ಯಾಹ್ನ ಬತ್ತು ದರೋಡೆ ಮಲ್ತೊಂದು ಪೋಯ ಬ್ಯಾಂಕ್ನು ಅಪ್ಪ ಅಮ್ಮಗ ಜೀವಪ್ಪಣ ಕೊಂಚ ಮಾತ್ರೆ ಕೊಣದು ಕೊರ್ರಾಯ್ಜಿನಿಕ್ಕೆ ಸೈತ್ ನಡೆದು ಬೇಕಾಕಲ್ನ ಬೊಜ್ಜಾಗ ಮಾಲ್ಪುರಿ ಹೋಳಿಗೆ ಸಾಟು ದಿಂಜಾದ ಕೊರಿಯ ತೊಟ್ಟೆಡು ಕರ್ಮೋಗ ನಿನ್ನ ನಿಕ್ಕೆ ಕಲ್ಪಾವೆ ನನತ ಜನ್ಮೋಡು ಪಂಡದು ಓವಾಂಡ ಬರಗಾಲ ಪ್ರದೇಶಡ ಓವಾಂಡ ಸೊಮಾಲಿಯದಂಚಿನ ದೇಶಡ ಜನನ ನಡೆದು ಬಕ್ಕ ಏನು ವಾಜನ್ಮಡು ಮಲ್ತನ ಪಾಪ ಅಂದು ಮಂಡೆ ಬೆಚ್ಚ ಮಲ್ಪುನೆಡ್ದು ನಂಗೆ ಗೊತ್ತಿಪೊಡೈನ ಒಂಜಿ ಸತ್ಯ ಬಂದುಲೆ ಎಲ್ಲಂಜಿ ಏರ್ಲ ಬರ್ಪುಜೇರು ನಮ್ಮ ಒಟ್ಟಿಗೂ ದೇವರ ಮನೆ ಇದು ಈ ಜಗವೆಲ್ಲ ಬಾಡಿಗೆದಾರರು ನಾವುಗಳೆಲ್ಲ ದೇವರನ್ನ ಇಲ್ಲಡೆ ಬೈದ ನರಮಣಿ ಮಾತೆರ್ಲ ಒಂಜೆ ಮಾತ ನರಮಣಿಡ ಪರಿಪುಣಂಚಿನ ನೆತ್ತೆರು ಒಂಜೆ ಎಂದು ಉಮಿಲಿ ಗಂಡಲ ಗೊತ್ತಾತಂಡು ನರಮಣಿ ಮಾತ್ರ ಭೇದ ಮಲ್ತೊಂದು ಮಾನವರಾಗೋಣ ಬನ್ನಿ ಮಾನವರಾಗೋಣ ನಾವು ಮಾನವರಾಗೋಣ ಬ್ರಾಹ್ಮಣ ಕ್ಷತ್ರಿಯ ವೈಶ್ಯ ಶೂದ್ರ ಹಿಂದೂ ಮುಸಲ್ಮಾನ ಪಾರಸಿ ಕ್ರೈಸ್ತ ಬ್ರಾಹ್ಮಣ ಕ್ಷತ್ರಿಯ ವೈಶ್ಯ ಶೂದ್ರ ಹಿಂದೂ ಮುಸಲ್ಮಾನ ಪಾರಸಿ ಕ್ರೈಸ್ತ ಎಲ್ಲವೂ ಆಗಿ ಒಡಗಿಗೆ ಸಾಗಿ ಬದುಕಿಯು ಸತ್ತು ಇರುವುದು ಸಾಕು ಮಾನವರಾಗೋಣ ಬನ್ನಿ ಮಾನವರಾಗೋಣ ನಾವು ಮಾನವರಾಗೋಣ ನನ್ನತ್ತ ಜೋಗ್ಲಿಗೆ ಮಾನವತೆದ ಪಾಠ ಬೋಡು ಮನುಷ್ಯತ್ವದ ಪಾಠ ಬೋಡು ಐಕೆ ಒಂಜಿ ಚಪ್ಪಾಲೆಡು ಪ್ರೋತ್ಸಾಹ ಮಲ್ಪಲೆ ದೇವರ ಮನೆ ಇದು ಈ ಜಗವೆಲ್ಲ ಬಾಡಿಗೆದಾರರು ನಾವು